ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಅವರ್ ನ್ಯೂ ವಿಡಿಯೋ. ಈ ವಿಡಿಯೋ ನಮ್ಮ ಲೈಫ್ ಮಸ್ತ್ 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 ಸ್ಪೆಷಲ್ ವಿಡಿಯೋ. ದಾಯೆ ಪಂಡ ರೆಡ್ ಸ್ಪೆಷಲ್ ನ್ಯೂಸ್ ಉಂಡು. ದಾದ ಪಂಡ ಇನಿ ನಮ್ಮ ವಂಶಿನ ಸೆಕೆಂಡ್ ಇಯರ್ ಬರ್ತ್ಡೇ. ಸೊ ಅವೊಂಜಿ ಅವು ಲೈಫ್ ಟೈಮ್ ಅವೊಂಜಿ ಹ್ಯಾಪಿ ಡೇ ಅಂದೇ ಪನೊಲಿ ಇಂಕಲ್ನ ಲೈಫ್ ಮಸ್ತ್ ಚೇಂಜಸ್ ಕೊನತ್ತಿನ ದಿನ. ಸೊ ಈ ದಿನ ತಾನಿ ಇನಿ ಕುಡುಂಜಿ ಸ್ಪೆಷಲ್ ನ್ಯೂಸ್ ಉಂಡು. ವೆಲ್ಕಮ್ ಟು ಅವರ್ ನ್ಯೂ ವಿಡಿಯೋ. ಇನಿದಾಯ್ತು ಗೊತ್ತುಂಡ, ಇನಿ ನಮ್ಮ ವಂಶಿನ ಬರ್ತ್ಡೇ. ವಂಶಿನ ಡ್ರೆಸ್ ಬರ್ತ್ಡೇ ಸ್ವಲ್ಪ ಸರಿ. ಆ ನ್ಯೂಸ್ ದಾದ ಬಂದ ನಿಕ್ಲಿಗೆ ತಮ್ನೇಲ್ ತೂದು ಗೊತ್ತಾದಿಪ್ಪು. ಎಸ್ ಗುಲಿಪ್ನಂತೆ ಖುಷಿ ಬರ್ತನವೆ ಗುಲಿಪೆರೆಚ್ಚಿ ವಂಶಿನ ಹ್ಯಾಪಿ ಬರ್ತ್ಡೇ ಗುಲಿಪೆರೆಚ್ಚಿ ದೂರ ಹೋಗ್ನಮ್ಮ ಏರ್ ಮಾತ ಚಿಕ್ಕ ದೊಡ್ಡ ಅಜ್ಜ ಬೇರೆ ವಿಶೇಷಗಳು ಅಮ್ಮ ಪಪ್ಪ ಎಸ್ ಫೈನಲಿ ಡ್ರೀಮ್ ಕಮ್ ಟ್ರೂ ಅಂದೆ ಪನೊಲಿ. ಅಂದ್ ನಮ್ಮ ಒಂಜಿ ಕಿನ್ಯ ಫ್ಯಾಮಿಲಿಗೆ ಇನಿ ಒಂಜಿ ಹೊಸ ಮೆಂಬರ್ ಆ್ಯಡ್ ಆವೊಂದುಲ್ಲೆರ್. ಅವು ನಮ್ಮ ವಂಶಿನ ಬರ್ತ್ಡೇದ ದಿನ ನನ್ಪುನ ಅವು ಮಸ್ತ್ ಖುಷಿತ ವಿಚಾರ. ಓ ವಾಚಿ ಸರಿ ಮಂತಿರದೆ ಪಪ್ಪ ಸರಿ ಅಣ್ಣ. ಎಸ್ ಫ್ರೆಂಡ್ಸ್, ಆ ನ್ಯೂ ಮೆಂಬರ್ನ ನಮ್ಮ ಫ್ಯಾಮಿಲಿಗೆ ದೆತೊನೇರೆ ಒಂಜಿ ಚೂರು ಪ್ರೊಸೀಜರ್ ಉಂಡತೆ. ಆ ಪ್ರೊಸೀಜರ್ ನಿತ್ಯ ಕಂಪ್ಲೀಟ್ ಮಲ್ತೊಂದುಲ್ಲೆರ್. ಐತ ಬಗ್ಗೆ ಕೆಲವು ಇನ್ಸ್ಟ್ರಕ್ಷನ್ಸ್ ಪೂರ ಕೊರೊಂದುಲ್ಲೆರ್. ನಮ್ಮ ಮೂಲು ಮಾತ ಕುಲೊಂದು ಐನ್ಕೇನೊಂದುಲ್ಲ. ಅಂಡ್ ನಮ್ಮ ಫ್ಯಾಮಿಲಿಗೆ ಆ ಮೆಂಬರ್ ಆ್ಯಡ್ ಆಯರೆ ನನ್ನ ಚೂರೇ ಚೂರು ಸೆಕೆಂಡ್ಸ್ ಬಾಕಿ ಇಪ್ಪುನೆಂದೆ ಪನೊಲಿ. ಯಾ ಓಕೆ, ಪ್ರೊಸೀಜರ್ದ ಲಾಸ್ಟ್ ಸ್ಟೆಪ್ ಸಿಗ್ನೇಚರ್ ಪಾಡೀರ್ ನಮ್ಮ ಮೆಂಬರ್ ತುಕ ತುಲೆ ಒಂದುವೆ ನಮ್ಮ ಫ್ಯಾಮಿಲಿದ ನ್ಯೂ ಮೆಂಬರ್ ಇತ್ತೆ ನಮ್ಮ ರಿವೀಲ್ ಮನ್ಪುವ. పూరైనకి నేను చెప్తా అడా ತೂಲೆ ಫ್ರೆಂಡ್ಸ್, ಒಂದುವೆ ನಮ್ಮದೇ ತುಂದಿನ ಕಾರ್ ಟಾಟಾ ಪಂಚ್. ಯೇ ಮನುಷ್ಯನ ಆಯ್ನ ಬುಕ್ಕಾಕ್ಲಿಗೆ ಒಂಚ ಆಸೆ ಇಪ್ಪುನ ತಪ್ಪತ್ತದ. ಅಂಚನೆ ನಮಕ್ಕೆಲ್ಲ ಒಂಜಿ ಆಸೆ ಇತ್ತು ಪನ ಕಾರ್ದತ್ತ ನೋಡು. ಇನಿ ಫೈನಲಿ ಯಾವ ದಿನ ಬೈದನು.
ಬರ್ಪೆ ಬರ್ಪೆ ಜಪ್ಪರ ಬಲೆ ತೊಟ್ಟೋಡ ಡೋರ್ ದಿಪ್ಪು ನಿಂಜ ಎಂಕ್ಲೆಗೊಂದು ಡ್ರೀಮ್ ಕಮ್ ಟ್ರೂ ಮೊಮೆಂಟ್ ಅಂದೆ ಪನೊಲಿ. ಸೊ ತೂಲೆ ನಮ್ಮ ನ್ಯೂ ಕಾರ್ಡ್ ಹೊಸ ಕಾರ್ಡ್ ನಮ್ಮ ಫಸ್ಟ್ ಉಲೈ ಕುಲ್ಲದು ಪೋವೊಂದುಲ್ಲ ಪಂಡ ಫಸ್ಟ್ ಟೆಂಪಲ್ಗೆ ಪೋದು ಅವಳು ಪೂಜೆ ಮಲ್ಪಾದ ಬರ್ಕಂದು ನಮ್ಮ ಕಾರ್ಡ್ ನಮ್ಮ ಏಕಡೆ ರಿಕ್ಷಾಡ್ ಬರ್ತದೆ ಅಂಚ ಇನ್ನು ಇಲ್ಲಡೆ ಕೊಂಡು ನೋಡತ್ತೆ ರಿಕ್ಷಾನ ಅಂಚ ಅಂದಪ್ಪೋ ತೂಕ ಮಹಾಲಿಂಗೇಶ್ ಸೊ ನಮ್ಮ ಕಲ್ಪ ನಿಯರೆಸ್ಟ್ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಅಂಚ ಆಡೆ ಬತ್ತ ಅವಲಿತ ಭಟ್ರು ಪೂಜೆ ಮಲ್ತೊಂದುಲ್ಲೆರ್ ಪೂಜೆ ಆದ್ ಪಿದಾಡೊನಿ ವಂಶಿನ ಪೊಪ್ಪ ಅಂತೂ ಮಸ್ತ್ ಖುಷಿ ಇಟ್ಟಿತ್ತೇರು ಪಂಡ ಅವೊಂಜಿ ಒಂಜಿ ಸಾಧನೆ ಮಂತ್ಲಕನತೆ ಅಂಚಾರೆಗ್ ಖುಷಿ ಟಿತ್ತೇರು ಆರು ಮಾತ್ರ ಆತ ಇಡೀ ನಮ್ಮ ಫ್ಯಾಮಿಲಿಯಗ್ ಫುಲ್ ಹ್ಯಾಪಿ ಪಂಡ ದಾದನ ಒಂಜಿ ಅಚೀವ್ಮೆಂಟ್ ಮಂತ ಅಂದ್ ಎಸ್ ಥ್ಯಾಂಕ್ ಗಾಡ್ ಫಾರ್ ದಿಸ್ ದೇವರಿಗೆ ಥ್ಯಾಂಕ್ಸ್ ಪನೋಡು.
Happy birthday to you. Happy birthday to you. ಒಂದು ನೈಟ್ ಇಲ್ಲಗ ಬರ್ತದೆ ವಂಶಿನ ಎಲ್ಲೆಡೆ ಕೇಕ್ ಕಟ್ಟಿಂಗ್ ಮಲ್ತದ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತ ಇಡೀ ಫ್ಯಾಮಿಲಿ ಮಾತೆಲ್ಲ ಇತ್ತೀರಿ. ಸೊ ಫ್ಯಾಮಿಲಿ ಟೈಮ್ ಖುಷಿತ ಟೈಮ್ ನಿಖಲ್ ಮಾತಿರ್ಲ ನಮ್ಮ ವಂಶಿಕ್ ದೇವಿರು ಆಯುಷ್ಯ ಆರೋಗ್ಯ ಕೊರ್ದು ಕಾಪಾಡಡು ಪಂದು ಕೇನುಲ್ಲೆಂದು ಯಾನ್ ಕೇನುನ್ವೆ. ಸೊ ಈ ವ್ಲಾಗ್ನ ಯಾನ್ ಇಡೆಗೆ ಏನು ಮಂತಂದುಲ್ಲೆ ನೆಕ್ಸ್ಟ್ ನಾನೊಂಜಿ ವ್ಲಾಗ್ ತಿಕ್ಕಗ ಅಂಚನೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ದಾದ ಮಲ್ಪಡು ವಿಡಿಯೋನು ಲೈಕ್ ಮಲ್ಪಡು ಅಂಚನೆ ಕಮೆಂಟ್ಲ ಮಲ್ಪೊಲಿ ಬೊಕ ನಿಕ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ತೊಟ್ಟುಗು ನಮ್ಮ ವೀಡಿಯೋನು ಶೇರ್ ಮಲ್ತಂಡ ನಮಕ್ ಚೂರು ಸಪೋರ್ಟ್ ಮಲ್ತ್ಲಕ ಆಪುಂಡು. ಅಂಚನೆ ಏರ್ ಮಾತ ಈ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದದು ಒಂದುಲ್ಲರ ಆತನ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮರತದು ಪೋತಾರ. ಪ್ಲೀಸ್ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಕ್ ಸಪೋರ್ಟ್ ಮನ್ಪಲೆ ಅಂಚನೆ ವೀಡಿಯೋನು ತೂ ಒಂದಿಪ್ಪುಲೆ ತಿಕ್ಕಗ ನಾನೊಂಜಿ ವ್ಲಾಗಡ್ ಬಾಯ್.